ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಎಂಚಲ್ಲರು ಇನಿಯನ್ನು ಪುಲಾವ್ದ ರೆಸಿಪಿ ಶೇರ್ ಮಂತೊಂದುಲ್ಲೆ ಹೆಚ್ಚಿನಕ್ಲೆ ಗೊತ್ತುಪ್ಪು ಪುಲಾವ್ ಎಂಚ ಮಲ್ಪುನ್ ಪಂದ್ ಆಂಡ ಯಾನಿನಿ ಎನ್ನ ಸ್ಟೈಲ್ಡ್ ಮಲ್ತೊಂದುಲ್ಲೆ ಅಂಚನ ಬಲೆ ತೂಕ ಎಂಚ ಮಲ್ಪುನ್ ಪಂದ್ ಇತ್ತೆ ಸುರೂಕು ನಮೊಂಜಿ ಮಸಾಲ ರೆಡಿ ಮಲ್ತನುಡು ಐಕಿತ್ತೆ ಅನ್ನೊಂಜಿ ಮಿಕ್ಸಿ ಜಾರ್ಗ್ ಒಂಜಿ 3/4 ಕಪ್ಪು ಆವು ಆತಿಯನ್ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಒಂಜಿ 1/4 ಕಪ್ ದಾತು ಪುದೀನ ಸೊಪ್ಪು ತೂಲೆ ನಿಕ್ಲೆ ಗೊತ್ತಾಪುಂಡತೆ ಏತ್ ಪಾಡೊಂದೆ ಪಂದ್ ಅಂಚನೆ ಒಂಜಿ ಕಾಯಿ ಮುಂಚಿ ಬೊಕ ಒಂಜಿ ಮಲ್ಲ ಟೊಮೆಟೊನ ಇಂಚ ಕಿನ್ಯ ಕಟ್ ಮಲ್ತದು ಪಾಡೊಂದೆ ಈತೆ ನೆಕ್ ಒಂಜಿ ತುಂಡು ಶುಂಠಿನ ಪಾಡೊಂದೆ ತುಲೆ ಈತ್ ಮಲ್ಲ ಉಂಡು ಅಂಚನೆ ಒಂಜಿ ಎನ್ಮರ್ದು ಒರ್ಮ ಬೆಳ್ಳುಳ್ಳಿ ಮಲ್ಲ ಆಂಡ ಒಂಜಿ ಆಜಿರ್ದು ಎಲಿಯ ಉಂಡು ಈತೆ ನೆಕ್ ಗರಂ ಮಸಾಲೆಗ್ ಪೂ ಬರ್ಪುಂಡತೆ ಐಟ್ ಒಂಜಿ 2 ತುಂಡು ಪಾಡೊಂದೆ ಅಂಚನೆ ಒಂಜಿ ಎನ್ಮರ್ದು ಒರ್ಮ ಎಡೆ ಮುಂಚಿ ನಿಕ್ಲೆ ಖಾರ ಕಮ್ಮಿ ಬೋರ್ಡ ಒಂಜಿ 4 ಕಮ್ಮಿ ಮಂತೊನ್ಲೆ ಅಂಚನೆ ನೆಕ್ ಒಂಜಿ 2 ಏಲಕ್ಕಿನ ಪಾಡೊನೊಡು ಬೊಕ್ಕ ಒಂಜಿ 4 ಲವಂಗ ಈತೆ ನೆಕ್ಕು ಒಂಜಿ 1/4 ಚಮಚದಾತು ಕೆತ್ತೆದ ಪೊಡಿ ಪಾಡೊಂದುಲ್ಲೆ ಎಂಡ ತುಂಡಿತ್ತಿಜಿ ಐಕೋಸ್ಕರ ತುಂಡು ಪಾಡೋಂಡ ತುಲೆ ಬಿರೇಲ್ದಾತ್ ಮಲ್ಲ ಈತ್ ಮಲ್ಲ ನೆಕ್ಕಿತ್ತೆ ನೀರ್ ದಾಲ ಪಾಡ್ರೆಜ್ಜಿ ಟೊಮೆಟೊದ ನೀರು ಉಪ್ಪುನತೆ ಅವೇಯ ಉಂಡು ಸಣ್ಣ ಕಡೆ ಒಂದು ಕನಪೆ ತುಲಿ ಇತ್ತೊಂದೆ ನಾನು ಕಡೆದು ಕಂತೆ ಇಂಚ ಸಣ್ಣ ಪೇಸ್ಟ್ ಆವೋಡು ನೆಕ್ ದಾಲ ನೀರ್ ಪಾಡ್ದಿಜಿ ನಿಕ್ಲೆ ಗಂಚಲ ನೀರ್ ಬೋಡ್ಡ ಒಂಜಿ 2 ಚಮಚ ಪಾಡೊನ್ಲೆ ಇತ್ತೆ ಒಂಜಿ ಕುಕ್ಕರ್ಗ್ ಮಲ್ಲ ಚಮಚಡು ಒಂಜಿ ಚಮಚದಾತು ತುಪ್ಪ ಅಂಚೆನೆ 2 ಚಮಚದಾತು ತಾರದೆಣ್ಣೆ ಪಾಡೊಂದುಲ್ಲೆ ಬೇತೆ ಓವೆ ಎಣ್ಣೆಲೆ ಯೂಸ್ ಮನ್ಪೊಲಿ ತಾರದೆಣ್ಣೆನೆ ಬೋಡು ಪಂದಿಜ್ಜಿ ಅತ್ತಂಡ ಖಾಲಿ ತುಪ್ಪಲ ಪಾಡೊನೊಲಿ ಇತ್ತೆ ನೆಕ್ಕೊಂಜಿ ಪುಲಾವ್ ದೆರೆನು ಒಂಚೂರು ಕಟ್ ಮಲ್ತದು ಪಾಡೊಂದುಲ್ಲೆ ಇಕ್ಲೆ ಈರೇನು ಇಂಚ ಪಾಡ್ರೆ ಇಷ್ಟೇಜ್ಜಿಂಡ ಪೇಸ್ಟ್ಗ್ಲ ಪಾಡೊನೊಲಿ ಇತ್ತೆ ಒಂಜಿ ಮಲ್ಲ ಕಂಡೆ ನೀರುಳ್ಳಿನ ಇಂಚ ಸ ಪೂರ ಕಟ್ ಮಲ್ತದು ಪಾಡೊಂದುಲ್ಲೆ ನೀರುಳ್ಳಿ ಸರಿ ಕೆಂಪಾಪುನ ಮುಟ್ಟ ಫ್ರೈ ಮಲ್ತನೊಡು ಇತ್ತೆ ನೀರುಳ್ಳಿ ಸರಿ ಫ್ರೈ ಆತಂಡೆ ಇತ್ತೆ ತರಕಾರಿ ಪಾಡೊನ್ಗ ಯಾನ್ ಮುಲ್ಪ ಒಂತೆ ಕ್ಯಾರೆಟ್ನ ಇಂಚ ಉದ್ದ ಕಟ್ ಮಲ್ತೊಂದೆ ಅಂಚನೆ ಒಂಚೂರು ಬೀನ್ಸ್ ಬೊಕೊಂಚೂರು ಬಟಾಟೆ ನಿಕ್ಲೆಗ್ ಓ ತರಕಾರಿ ಇಷ್ಟೊಂಡು ತುಲೆ ಅವೆನ್ ಪಾಡೊಂಡ ಅಂಡ ಗೋಬಿ ಅಂಡ ಗೋಬಿ ಅತ್ತಂಡ ಪನ್ನೀರ್ ಪಾಡುವಂಡ ಒಂಚೂರು ಫ್ರೈ ಮಲ್ತದು ಪಾಡೊನ್ಲೆ ಇದೊಂದೇನಾದ್ರು ಸರಿ ಇಟ್ಟು ಕಾಯವಂಗ ಇತ್ತೆ ನಿಕ್ಕೆನು ಒಂಜರ ಲೋಟದತ್ತು ಬಾಸ್ಮತಿ ಅರಿಯಿಂದೆ ತೊಂದೆ ಈ ಲೋಟದ ಅಂದಾಜಿಡು ಅರಿನು ಸುರೂಟು 2-3 ಸಲ ಸರಿ ಇಟ್ಟು ದೆಕ್ಕೊನೋಡು ನಿಕುಲ್ ಬಾಸ್ಮತಿದ ಬದಲು ಸೋನಾ ಮಸೂರಿ ಅರಿನ ದೆತ್ತೊನೊಲಿ ಬಾಸ್ಮತಿ ಒಂಚೂರು ನುಪ್ಪು ಉದ್ದ ಆಪುಂಡು ಪಂಡದ ಬೊಕೊಂಚೂರು ಪರಿಮಳ ಆಪುಂಡು ಪಂಡದ ಆತೆ ಇತ್ತೊಂದಿನೋರ ಸರಿ ಇಟ್ಟು ಮಿಕ್ಸ್ ಮಲ್ತೊನ್ಗ ಜಾಸ್ತಿ ಮಿಕ್ಸ್ ಮಲ್ಪೊಡ್ಚಿ ಅರಿ ಬೊಕ್ಕ ಪೊಡಿ ಪೊಡಿ ಆಪುಂಡು ಒಂಜಿ ಚೂರು ಲೈಟ್ ಆದ್ ಮಿಕ್ಸ್ ಮಲ್ತನ ಅಂಡ್ ಇಂದೋರ ಸರಿ ಇಟ್ಟು ಮಿಕ್ಸ್ ಆಯ್ಬೇಕ ನೆಕ್ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಮಂಜಲ್ದ ಪೊಡಿ ಪಾಡಿಬೇಕ ಕುಡೋರ ಸರಿ ಇಟ್ಟು ಮಿಕ್ಸ್ ಮಂತೊನ್ಲೆ ತುಲೆ ಲಾಯ್ಕ್ ಕಲರ್ಫುಲ್ ಆಗಿ ತೋಜೊಂದು ಉಂಡಿತ್ತೆ ಅಂಚೆನಿತ್ತೆ ನಮ್ಮ ಕಡಿದಿನ ಮಸಾಲ ಉಂಡತೆ ಅವೆನ್ ಪಾಡೊಂದುಲ್ಲೆ ಮಸಾಲೆ ಪಾಡಿ ಬಕ್ಕ ಕುಡೋರೊಂದೇನು ಸರಿ ಇಟ್ಟು ಮಿಕ್ಸ್ ಮಲ್ತ ನೋಡೋರ ಇತ್ತೆ ನಮ್ಮ ವಾ ಲೋಟೆಡ್ ಅರಿದೆತ್ತೊಂದು ತುಲೆ ಅವೇ ಲೋಟೆಡ್ ನೀರ್ ಪಾಡು ನೋಡು ಏನ್ ಮುಲ್ಪ ಒಂಜರ ಲೋಟದಾತು ಅರಿದೆತ್ತೊಂದಿತ್ತೆ ಐತ ಡಬ್ಬಲ್ 3 ಲೋಟದಾತು ನೀರ್ ಪಾಡು ನತ್ತು ಒಂಜಿ ಅರ್ಧ ಲೋಟ ಕಮ್ಮಿ ಮಲ್ತದು ಪಾಡೊಂದುಲ್ಲೆ ನಮ್ಮ ಅರಿತ ಕ್ವಾಂಟಿಟಿಡ್ ಡಬಲ್ ನೀರ್ ಪಾಂಡ ನುಪ್ಪು ಮುದ್ದೆ ಮುದ್ದೆ ಆಪುಂಡು ನಿಕ್ಲೆ ಬಿಡಿ ಬಿಡಿ ಅದು ಬರ್ಪುಜಿ ಐಕೋಸ್ಕರ ಒಂಜಿ ಅರ್ಧ ಲೋಟ ಕಮ್ಮಿ ಮಲ್ತು ಪಾಡೊಂದು ನಿಕುಲು 2 ಲೋಟ ಅರಿ ಪಾಡಿ ಅಂಡ 4 ಲೋಟ ಪಾಡ್ನ ಬದಲ್ 3 ಲೋಟ ನೀರ್ ಪಾಡಿ ಅಂಡ ಒರ ನಿಕ್ ಕೈಲ್ ಪಾಡ್ದು ಸರಿಟ್ಟು ತಿರ್ಗವನುಡು ಇತ್ತ ನಿಕ್ ರುಚಿಗೆ ಏತು ಬೋಡುತ್ತುಲ್ಲೆ ಆತು ಉಪ್ಪು ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಚಮಚದಾತು ಸಕ್ಕರೆ ಪಂಡ ಟೇಸ್ಟ್ ಡಿಫ್ರೆಂಟ್ ಆಪುಂಡು ನಿಕ್ಲೆ ಬೋಡ್ಡ ಪಾಡ್ಲೆ ಎಜಿಂಡ ಮಲ್ಲೆಜ್ಜಿ ಎಂಕ್ ಇಕ್ಕಟ್ ತರಕಾರಿ ಪಾಡ್ನಾಗ ಬಟಣಿ ಪಾಡ್ರೆ ನೆನಪೇಜಿ ನೆನೆದಿತ್ತೆ ಅಂಚದಿತ್ತೆ ಪಾಡೊಂದುಲ್ಲೆ ಒರ ಪಾಡಿ ಬೊಕ್ಕ ಸರಿ ಇಟ್ಟು ಮಿಕ್ಸ್ ಮಂತೊನ್ಗ ಅಂಚನೆ ಲಾಸ್ಟ್ಗೂ ಉಪ್ಪು ಸರಿ ಉಂಡ ಪಂಡ ದೂರ ಚೆಕ್ ಮಂತೊಲ್ಲೆ ಇತ್ತೆ ಕುಕ್ಕರ್ದ ಲಿಡ್ ಕ್ಲೋಸ್ ಮಂತದ್ದು ಹೈ ಫ್ಲೇಮಡು ಒಂಜಿ 2 ವಿಜಿಲ್ ಆಪಿನ ಮುಟ್ಟ ದಿವೋಡು ತುಲಿತೆ 2 ವಿಜಿಲ್ ಆದು ಒಂದು ಕಂಪ್ಲೀಟ್ ಆದು ಚೌಲಿ ಆತಂಡು ಇತ್ತೆ ಒಂದಿನ ಓಪನ್ ಮಲ್ಪುಗ ನುಪ್ಪು ಲಾಯ್ಕ್ ಬೇಯ್ದುಂಡು ದೇನೋರ ಇಂಚ ಅದೋಟೆ ಕೈಲ್ ಪಾಡ್ದು ಮಿಕ್ಸ್ ಮಂತೊನ್ಲೆ ಇಂದು ತೊಂತೆ ಬೆಚ್ಚಗು ನುಪ್ಪು ಮುದ್ದೆ ಇಲಕ ತೋಜು ಅಂಡ ಕಂಪ್ಲೀಟ್ ಚೌಲಿ ಆಯ್ಬೊಕ್ಕ ನುಪ್ಪು ಬಿಡಿ ಬಿಡಿ ಆಪುಂಡು ಅಂಚನೆ ನಿಕುಲು ಬಾಸ್ಮತಿ ನುಪ್ಪುದ ಬದಲು ಸೋನಾ ಮಸೂರಿ ಪಾಡು ನಾಂಡ ಒಂಜಿ ವಿಜಿಲ್ ಜಾಸ್ತಿ ದಿಲೆ ನೆಕ್ ನಮ್ಮ 2 ದಿದಿತ್ತದೆ ಐಕೊಂಜಿ 3 ವಿಜಿಲ್ ಬೋಡ್ ಆಪುಂಡು ಇತ್ತೆ ನಮ್ಮ ಬೆಚ್ಚ ಬೆಚ್ಚ ಪುಲಾವ್ದ ರೆಸಿಪಿ ರೆಡಿ ಅಂಡ್ ಅಂಚನೆ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಅಂಡ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ ಬೊಕ ಸಬ್ಸ್ಕ್ರೈಬ್ಲ ಮನ್ಪಲೆ ಓಕೆ ಅಂಚನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್.